ಹಾಯ್ ನಮಸ್ತೆ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಯಾನಿನಿ ಕಾಂಡರ್ದಿಂಚಿ ವೀಡಿಯೋ ಶುರು ಮಲ್ದೆ. ಇನಿ ಮಕರ ಸಂಕ್ರಾಂತಿ ಅಂಚ ಇನಿ ತಿಂಡಿಯಾನ್ ತೆಕ್ಕರದ ಅಡ್ಡೆ ಮಲ್ಪ ಬಂದು ತೆಕ್ಕರೆನ ಮೂರ್ದು ತಾರೆ ಪಿರೆದು ಬೆಲ್ಲ ಪೂರ ಪಾಡ್ದು ದುಮ್ನಾನಿ ಬಯ್ಯಡ ಅಡಿನಂತಿದ್ದಿತ್ತೆ ಅಂಚ ಒಂದಿನ ಮಾತ ಪಾಡ್ದು ಕಡೆದು ಒಂದೇನು ಬೇಯರೆಗೆ ತೊಂದೋರುಡು ಬಟ್ಟಲ್ಡು ಮೈ ತಂದುಲ್ಲೆ ಅಂಚ ಬಟ್ಟಲ್ಗೊಂತೆ ತಾರೆದೆನ್ನೆ ಪಾಡ್ದು ಈ ಕಡೆಯಿನಂಚಿನ ಬಂಧನ ಪಾಡ್ದು ದೀಂಡಾಂಡು ಒಂಜಿ 15 ನಿಮಿಷಡು ಒಂದು ಬೇಯ್ಕೊಂಡು. ಹಾಯ್ ನಮಸ್ತೆ ಮಾತೆರೆಗ್ಲ, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಮಕರ ಸಂಕ್ರಾಂತಿದ ಎಡ್ಡೆಪ್ಪುಲು ಈ ಮಕರ ಸಂಕ್ರಾಂತಿನಿ ಸಂಕ್ರಾಂತಿದ ಪೂಜಾ ರಂಡು ದೇರೆಗೆ ದಾದವೆ ಅಂಚ ಬೇಲೆ ಅವನುಂಡು ಸಂಕ್ರಾಂತಿದ ಹೂ ಕೊಯ್ಯೊಂದುಲ್ಲೆ ತಿಂಡಿ ತೆಕ್ಕರದ ಅಡ್ಡೆ ಮಣ್ಣಿ ಗಿಣ್ಣಿ ಏನೆಲ್ಲ ಅಂತಾರೆ ಅಂಚ ಅವೇನು ಬಟ್ಟಲ್ಡು ಮೈದೆ ಬಕ್ಕೊಂತಿಗೆ ಎತ್ತಿತ್ತೆ ಜೋಕುಲಿಗೆ ಅವು ಧ್ರುವಿ ತಿನ್ಪುಜವು ಹಾಗೆ ಇಷ್ಟ ಪೂಜ ಅಂಚ ಅಂತೆ ದೋಸೆ ಮಲ್ಪಗನ್ ಬೊಕ್ಕ ಅಗುಲ್ ಅಕ್ಕಿ ಬೊಕ್ಕ ಅಗುಲಿತೆ ಜೈದೇರು ರೂಮುಡು ಏ ಉಂಟು ಅಂತ ಪೂಜೆ ಬರೀ ಏನದು ಇರುಪ್ಪೇರಂತ ಲಕ್ಕದು ಬ್ರಷ್ ಮಲ್ತದ್ದು ತಿಂಡಿ ತಿನ್ಪಿನಿ ಏ ಕಳ್ಳ ಕಳ್ಳ ದಾನಿ ಅರ್ಧ ಲೋಟೆ ಕರ್ದು ಕೂಡಿ ಆನು ಗಡಿ ಗಡಿ ಚಾಮಲ್ ಬರ್ಪೇನಾ ಜೋಕ್ಲೆಗೆ ಆನ ತೆಕ್ಕರದ ಅಡ್ಡೆನೆ ಕೊರಿಯೆ ದೋಸೆದ ಬಂದನ ಫ್ರಿಜ್ ಹಿಡ್ದಿಯೆ ತೆಕ್ಕರದ ಅಡ್ಡೆ ಇತ್ತು ನಂಚ ಬೊಕ್ಕ ಹಾಳಾಪುಂಡು ಬಂದು ಒಂಜಿ ದಿನ ರಜೆ ಮಲ್ತೀನಿ. ಒಂಜಿ ದಿನ ರಜೆ ಅನ್ಪರೆ ಪೋದು ಫುಲ್ ಆನಿತ ದಿನ ರಿವಿಷನ್ ಕೊಡ್ತೀರಿ ಟೀಚರ್. ನೋಟ್ಸ್ ರಿವಿಷನ್ ಮಾತ ಪೆಂಡಿಂಗ್ ಇತ್ತಂಡು ಆಂಡದ ಮೂಲ ಅವೇನು ಕವರ್ ಮಲ್ತದ್ದು ಬರೆತೊಲ್ಲು ಬೊಕ ಕೆಲವೊಂಜು ಕುಳ್ಳಕ್ಕೆ ಎಂದು ಮಾತ ಬರೆತೊಲ್ಲು ಅಂಡ್ ಕೆಲವೊಂಜಿ ಮಿಸ್ಟೇಕ್ ಮಾತ ಇತ್ತು ಅಂಚ ಅದು ಮಾರಿಗುಡಿಗೆ ಪೋಡು ಇನಿ ಮಕರ ಸಂಕ್ರಾಂತಿ ಮಾರಿಗುಡಿಗೆ ಮಧ್ಯಾಹ್ನ ಪೋಡಿಂದುಲ್ಲೆ ಅಂಚೈತೆ ಬರೆದಾಯಿ ಬೊಕ್ಕ ಮಗಳನ್ನ ರೆಡಿ ಮಲ್ತು ಬೊಕ್ಕ ಮಾರಿಗುಡಿಗೆ ಪಿದಾಡ್ನು ಸಾನ್ನಿಧ್ಯನ ಬೊಕ್ಕ ಧ್ರುವಿನ ಮೀಪಾದ ಬೊಕ್ಕ ಆಗಲೇನು ರೆಡಿ ಮಲ್ತೆ ಡ್ರೆಸ್ ಪೂರ ಪಾಡಿಯೆ ಅಂಚ ಇತ್ತೆ ಆಗಲಿ ಡ್ರೆಸ್ ಪಾಡ್ದೆ ಬೊಕ್ಕ ಯಾನ್ ಮೂಲು ರೆಡಿ ಆವಂದುಲ್ಲೆ ಅಂಚ ಬೊಕ್ಕ ಪೋದು ಬರ್ಕ ಬಂದು ಇನಿ 1 ಗಂಟೆ ಕರಿಂಡು ಇಚ್ಚಿಂಡೆ ಪಲ 1 ಗಂಟೆ ದೊಲೈ ಪೋಪಿನಿ ನಾನು ಸಾನ್ನಿಧ್ಯಗೊಂತೆ ಕಲ್ಪವರೆ ಮಾತಿತ್ತು ನಂಚ ಅದು ಅಂತ ಲೇಟ್ ಆಯ್ನಿ ದೇವಸ್ಥಾನ ಮಾತ ಇಟ್ಲ ಪೂಜೆ ಒಪ್ಪುಂಡು ಅಂಚ ಮಾರಿಗುಡಿಟ್ಟು ಅಂಗಾರೆಲ್ಲ ಮೂಲು ದರ್ಶನ ಪೂಜೆ ವನಸ್ ಮಾತಲೊಪ್ಪುಂಡು ಅಂಚ ಇನಿ ಬೊಕ ಸಾನ್ನಿಧ್ಯಗ್ ಮೊರಣಿ ಹುಷಾರಿತ್ತುಜಿ ಜ್ವರ ಬರ್ನಾಗ ಬುಡಂದೆ ಕಂಟಿನ್ಯೂ ಮರ್ದಗ್ಲ ಬುಡಂದಿನ ಜ್ವರ ಅಂಚ ಮಾರಿಯಮ್ಮಗ ಮೂಲು ಮಾಮಯ್ಯಮ್ಮಗ ಕಾಸ್ಗೆತ್ತೀನಿ ಬೊಕ ಅಂಚ ಕಾಸುಲ ಪಾಡ್ದು ಬರ್ರಂಡು ಅಂಚ ಪೋದು ಬರ್ಪಂದು ಪೋದು ಬತ್ತು ಇನಿ ಮಸ್ತ್ ಜನ ಇನಿ ಮಕರ ಸಂಕ್ರಾಂತಿದ ಲೆಕ್ಕೊಡು ಜೋಕ್ಲೆ ಮಾತ ಶಾಲೆಗೆ ರಜೆತೆ ಅಂಚ ಇನಿ ಮಕರ ಸಂಕ್ರಾಂತಿದ ಲೆಕ್ಕೊಡು ಮಸ್ತ್ ಜನ ಇತ್ತೇರು ಅಂಚ ಇಲ್ಲ ಬತ್ತದು 10 ರೂಪೀಸ್ ಕೊಕೊನಟ್ ಕುಲ್ಫಿ ಕೊಕೊನಟ್ ಕುಲ್ಫಿನ ತಿನ್ನೊಂದಲ್ಲ ಅಂಗಡಿ ಕಂದಿನತ್ತು ಇಲ್ಲಡೆ ಇತ್ತು ಮೊರನೆ ಕಂದಿನ ಬಾದಾಮ್ ಕುಲ್ಫಿ 10 ರೂಪಾಯಿದ ಕುಲ್ಫಿ ಬಂದಂಡಲ್ಲ ಬಾರಿ ಲಾಯ್ಕೊಂಡು 25 ರೂಪಾಯಿದ ಕಾರ್ನೆಟ ಒಂದು ತಿಂಪಿನೀಗ ಜೋಕುಲೆನ್ ಮಧ್ಯಾಹ್ನ ಮಾರಿಗುಡಿ ಇಡು ಬತ್ತಿನಲ್ಲಿ ಬಕ್ಕ ಜಪ್ಪುಡಾಯ ಇಡು ಬಕ್ಕ ಯಾನ ವಿಡಿಯೋ ಬಯ್ಯಡೆ ಕಂಟಿನ್ಯೂ ಮಲ್ತೀನಿ ಬಯ್ಯಡ್
ಆಜಿ ಗಂಟೆ ಸುರಾತನ್ ತೆಡಿಲ್ ಬರ್ಸ ಮಾತ ತೆಡಿಲ್ ಜೋರಿತ್ತು ಅಂಚದೆ ಅನ್ನ ವೀಡಿಯೋ ಮಲ್ಪರೆಗ್ಲ ಪೋಡಿಯೆ ಅಂಚೆತ್ತೆ ವನಸ್ಗ್ ಎಂಕ್ ಬಯ್ಯಡ್ ವೈಟ್ ರೈಸ್ ಅಂಚನೆ ಟೊಮೆಟೊ ಸಾರು ಅಂಚನೆ ಬೂತೆ ಮೀನು ಅಂತ ಇತ್ತನು ಫ್ರಿಡ್ಜ್ ಫ್ರೈಕ್ ಪಾರ್ದಿನ ಅಂಚ ಬೂತೆ ಮೀನು ಫ್ರೈ ಮಲ್ತೆ ಅಂಚನೆ ಪಿದೈಡ್ ಜೋರು ಬರ್ಸ ಬರೋದುಂಡು ಎಂಚಿನ ಬರ್ಸ ಅಂದ್ ಗೊತ್ತು ಎನ್ನಂದೇನೆ ಬತ್ತಿನ ಬರ್ಸ ಉಂದು ಇನ್ನಿತ ನಮ್ದು ತೆಲ್ಕೆ ಬಾಬಾ ಪಿದೈಡ್ ಜೋರು ಬರ್ಸ ಬರೋದುಂಡು ಎಕಡೆ ಒಂಜಿ ಆಜರೆಗ್ ಸುರಾತಲು ತೆಡಿಲ್ ಸುರಾದು ಆಜರೆಗ್ ಸುರಾತಲು ಬರ್ಸ ಬರ್ರೆಗ್ 7 ಗಂಟೆ ಸುರಾತಲು ಅಂಚೆ 7 ಗಂಟೆಗೆ ಸುರಾತಿನ ಬರ್ಸ ಉಂತುದ್ದಿ ಜೋರು ಬರೋದುಂಡು ಪಿದೈಡ್ ಬರ್ಸ ಮದಿಯಲರ್ದು ಕಡೆ ಬರ್ಸ ಇತ್ತದ ಅವು ದಾದನ ಗೊತ್ತುಜಿ ನೀ ಮಕರ ಸಂಕ್ರಾಂತಿ ಆದ ಮತ್ತು ಮಹಾಕುಂಭ ಮೇಳ ಆವೊಂದುಂಡು ಐಕೋಸ್ಕರನ ದಾದನ ಗೊತ್ತುಜಿ ದೇವೇರ್ನ ಒಂಜಿ ಲೀಲೆ ದೇವೇರ್ನ ಪವಾಡ ಆತಿ ನಮ್ಮ ಗೈಟ್ ನರಮಣ್ಣ ಗೈಟ್ ದಾಲ ಇಜ್ಜಿ ನಮ್ಮಂಜಿ ಕಣಕು ಸಮಾನ ಆತಿ ಅಂಚ ದಾದನ ಗೊತ್ತುಜಿ ತೆಡಿಲ ಒಂಜಿ ಬತ್ತುಂಡು ಮಾತ್ರ ಯಾನ್ ಲಾಗೆ ಮಲ್ದಿಜ್ಜ ಇಕ್ಕು ಬೊಕ ಯಾನ್ ಇತ್ತೆ ಮನಸ್ತ ಟೈಮ್ ಅನ್ನಗ ಲಾಗ್ ಒಂಚೂರು ಮಲ್ಪುಗಂದೆನ್ನಿನಿ ತೆಡಿಲೊಂಜಿ ಬತ್ತುಂಡು ಒಂದು ಸಟ್ ಅಂದು ಒಲ್ಪ ಏನಾನಂದು ಗೊತ್ತುಜಿ ಒಲ್ಪಲ ಏನಾನಲ್ಲ ಆದಿಪ್ಪು ಆ ನಮ್ನಿ ಜೋರುಡು ತೆಡಿಲು ಬತ್ತುಂಡು ಇಡೀ ಭೂಮಿ ಅದುರುಡು ಆ ನಮ್ನಿ ಅಂಚ ಮನುಷ್ಯನ ಪಂಡ್ರಾಪುಜಿ ನಿಕ್ಕಿನ ಎಲ್ಲೆಂಚ ಒಪ್ಪುಂಡು ಬಟ್ ಇಪ್ಪುನ ಮುಟ್ಟ ಖುಷಿ ಟುಪ್ಪುಗ ಅಂಚ ಯಾನ್ ಆತೆ ಅಂತೀನಿ ಯಾನ್ ಕಾಡದಂತೆ ಭೂತ ಇತ್ತು ನಾವು ರವ ಫ್ರೈ ಮಲ್ತೆ ಟೊಮೆಟೊ ಸಾರು ಮಲ್ತೆ ಬೊಲ್ಲಂತರಿ ನುಪ್ಪು ಮಲ್ತೆ ಬೊಲ್ಲಂತರಿ ನುಪ್ಪು ದಯ ಮಲ್ತಿನ ಪಂಡ ಇತ್ತೆ ಬಯ್ಯಡ್ ಕಜ್ಜಾರಿ ಮಿನಿ ಮಲ್ತೇವೆ ಒರಿಂಡ ಮಕ್ಕ ಎಲ್ಲ ಎಂಕುಲು ಉಂಪುಜ ಅಂಚ ಅದು ಮನದಲ್ಲಿ ಒಂದು ಅಭ್ಯಾಸ ಇಜ್ಜಿ ಸಿತ್ತ ಹಾಕೊಂಡು ಇಂಕ ಅವ ಆಪುಜಿ ಅದಕ್ಕೋಸ್ಕರ ಇತ್ತೆ ಬೊಲ್ಲಂತರಿ ಮಲ್ತೀನಿ ಬಯ್ಯಡ್ ಲಾಯ್ಕ್ ಹಾಕೊಂಡು ಮದುಗೊಂಡು ಶಾಲೆ ಪೋಡಲ್ಲ ಅಲ್ಲ ಉಂಕನೆ ಜೋಕುಲು ಉನಾಡ್ ಬಂದ ಮೇರು ಬಕ್ಕ ಬತ್ತಿ ಬಕ್ಕೆ ಆನ ನೊಟ್ಟೆ ಉನ್ಪೆ ಏಪಲ್ ಉನ್ಪೆ ಅನ್ ಬೇಗ ಬಡ ಅಂಡ ಅಂಡಿ ನೀ ಉನ್ಪುಜಿ ನೀ ಬರುವೆ ರೀತಿ ಕಾಯಿ ಮಾಡಾರ ಬರ್ತೀರ ಬೊಲ್ಲ ಬೊಲ್ಲ ಅಂಕಿ ಸರ್ತ ಹೋಗ್ಬಿಡತ್ತೆ ಅವು ಸರ್ತ ಕಂಡೋಗಿ ಹೋಗ್ತೀನಿ ಮಾರೆ ಸೀದಾ ಅವು ಏನು ಸ್ಯಾಂಡ್ರಿಂಗ್ ಕಸದ ಸ್ಯಾಂಡ್ರದಲ್ಲ ಕೊಂಡು ಮಾರೆ ನಿಗುಲಿತ್ತು ಒನಸ್ ಮಲ್ಪುನ ಬುಡ್ದಿತ್ತೆ ಎಂಚಿನ ಮಲ್ಪುಂದು ಉಪ್ಪಿತ್ತೆ 10 ಇನ್ನಂದು ಬರ್ಸಡ್ ಮೂಲ ಮಾತ ಬ್ಲಾಕ್ ಆತಂದು ನೀರು ಓತುದು ಅಂತೆ ಓತುಂಡ ಅದನ್ನು ಅಂತೆ ಬ್ಲಾಕ್ ಆತಂದು ಬಿಜಿ ಗ್ರೌಂಡ್ದು ತೂಲೆ ವಾ ನಮ್ನಿ ಬರ್ಸ ವೈದಂತುಲ್ಲನಲ್ಲ ಅಲ್ಪ ಮಿಂಚು ಹಾಕೊಂಡೊಂದು ಮಿಂಚಿತೆ ಮಿಂಚು ಹಾಕೊಂಡು ಮಿಂಚು ದರ್ತೊಂದುಂಡು ಸಾಮಾನೆಲ್ಲ ಟಿಚ್ಚಿನ ಮಣ್ಣಲ್ಲಿ ಮಾತ ಗೋರ್ದು ಬೋತ ನಮ್ಮದಲ್ಲಿ ಎನ್ನುದಾನೆ ನಾನೆಂತೂ ಈ ಅರ್ಧ ದಿನ ಕುಂಟ್ಲೇನು ಮಾತ ಉಲ್ಲೇ ಮಾಡುತ್ತೆ ದಯ ಬಣ್ಣ ಹೆಂಗೆ ಗೊತ್ತುಂಡು ಪಾಡೆ ಬರ್ಸ ಅಂತೆ ವೈದ್ಯ ನಿನ್ನಿಲ್ಲ ಅಂತೆ ಲಕ್ಷಣ ಒಪ್ಪು ಬಂದು ಜೋಕುಲೆಗೆ ಒನಸ್ ಬಾರ್ದು ಕೊಡ್ತೆ ಜೋಕುಲು ಒನಸ್ ಮಲ್ದಜೇರು ಧ್ರುವಿ ಅಂತ ದುಂಬು ಲಾಯ್ಕು ಉಣ್ಣನಿತ್ತೈತೆ ಉಂಡ್ರಿಗೆ ಕೇನುಜೆ ಐತೆ ಆಯ್ಗ ಏನು ಬಾಯಿ ಕೊರೊಂದುಲ್ಲೆ ಅಂಚ ಬೊಕ ಎಂಕುಲ್ಲ ಬೊಕ ಒನಸ್ ಮಲ್ತ ಅಂಚನೆ ನಾನು ಇನ್ನಿತಂಜಿ ವೀಡಿಯೋನ ಮುಗಿತೆ ನಾನು ಇನ್ನಿತಂಜಿ ವೀಡಿಯೋ ನಿಗ್ಲಿಕ್ಕೆ ಇಷ್ಟ ಅಂಡ ಪ್ಲೀಸ್ ನನ್ನ ವೀಡಿಯೋಗೆ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ತುಳು ವೇದಿಗೆ ಇಂಚನೆ ಸಪೋರ್ಟ್ ಮಾಡ್ಲಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವೀಡಿಯೋ ತಿಕ್ಕು ಅದ ಮುಟ್ಟ ಮಾತಿರೆಗ್ಲ ಟೇಕ್ ಕೇರ್ ಬೈ ಬಾಯ್